ಜಲ್ಲಿ ಪಿಚ್ಚತ್ತೇವು ಕಪ್ಪದ ಓದೊಂದು ಅಲವಲ್ ತೋಜ್ ನಮ್ಮೂರನಿ ತೋಜ್ ಪೇರ್ ಅವು ಕಿರ್ಮುಂಡಿಯಾ ನೆಟ್ಟಿಲ್ಲ ರಬಾಲ್ ಮೀನ್ ಬಾರ್ಕೊಂಡು ನೆಟ್ಟಿಲ್ ಬಣ್ಣಗಿರೆ ಇರುವ ಟನ್ ನಮಸ್ತೆ ಪೂರ ನಮ್ಮ ಇನ್ನು ಒಂಜಿ ಬಟ್ಟಿ ಮೀನು ತೆತ್ತೊಂದ ಲಾಸ್ಟ್ ಟೈಮ್ ಎಲ್ಲರೂ ತಿನ್ಪೇರು ಆಪ್ಷನ್ ಬಟ್ಟಿ ಮೀನು ಇನಿ ಬಟ್ಟಿ ಮೀನದ ಕದಿಕೆ ಡೌಲ ನನಗೆ ಒಂದು ಕದಿಕೆ ಅಂತ ಪ್ಲೇಸ್ ತಗೊಂಡ್ರೆ ಕದಿಕೆ ಸಸಿ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ನಮ್ಮ ಮೀಡಿಯಾ ನಾನು ಸಸಿತ್ಲಿಗೆ ಬೈದ ನಿಕ್ಲೆ ಲಾಸ್ಟ್ ವೀಡಿಯೋ ನಿಂಗೆ ಬಂದಿತ್ತ ನನ್ನದಾತು ಮೀನ್ದ ವೀಡಿಯೋ ತೋಪವ ನನ್ನದಾತು ಒಂದು ಮೀನು ಪೂರ ಪತ್ರ ಓಲ್ ಪೂರ ವಾಡ ಬೋಟ್ ಪೂರ ಬರ್ಪುನ ಇನ್ ಪೂರ ವೀಡಿಯೋ ಬಂದು ತೋಪ ಒಂದು ಪಂತ ಸೊ ಅಂಚನೆ ನಮ್ಮ ಇನ್ನು ನಾಡೊಂದು ಸಸಿತ್ತಾರೆ ಬೈದ ಸೊ ಎಂಕ್ಲಿತ್ತ ಸಸಿತ್ಲು ಪುನಃ ಎಂಡ್ ಪಾಯಿಂಟ್ ಸ್ವಲ್ಪ ಇಪ್ಪುನ ಅಂಚಿನ ಕದಿಗೆ ಪುನಃ ಪ್ಲೇಸ್ ಮಿನಿ ದಕ್ಕೆ ಅಂದ್ರೆ ಪನೋಲಿ ಅಂಚ ಮೂಲ ಬೈದ ಸೊ ಬಾರಿ ಎಕ್ಸೈಟೆಡ್ ಅದುಲ್ಲ ದಾದಾನ್ ಪಾರ 100% ಫುಲ್ಲು ತಿರುಗುತ್ತಪ್ಪ ದಯಪಂಡ ಮಸ್ತ್ ತೋಚ್ಪಾಯರ ಉಂಡಿ ನೀ ಮೀನು 100% ತೋಚ್ಪಾವೆ ಎಂಕಲು ಬಲೆ ಮೀನ್ದಡೆ ಬೈ ಬಲೆ ಬೈ ಬಂಗುಡ ಮೂರ ಸಬ್ಬಸ್ ರಾಸಿ ರಾಸಿ ಉಂಟು ಮೀನು ಒಂದೇ ಎತ್ತು ಬಂಗುಡ ಎಂಚ ಕೆಜಿಗೆ 25 ಮೀಡಿಯಂ ಸೈಜ್ ಒಂದು ಮತ್ತೆ ಲಾರ್ಜ್ ಮೀಡಿಯಮ್ ಆಗ ಜಲ್ಲಿ ಪಿಚ್ಚತ್ತೇವು ಕಪ್ಪದ ಓದೊಂದು ಅಲವಲ್ ತೋಜ್ ನಮ್ಮೂರನಿ ತೋಜ್ ಪೇರ್ ಅವು ಕಿರ್ಮುಂಡಿಯಾ ಸಬ್ಬಸ್ ಮೀನ್ದ ಲೋಡಿಂಗ್ ಒಂದೊಂದು ಲೊಕೇಶನ್ ಬರ್ತಾರೆ ಇಂಚಿನ ಬೇತೆ ಬೇತೆ ವೆರೈಟಿ ಮಸ್ತ್ ಮೀನು ಬರ್ಕೊಂಡು ವೆರೈಟಿ ಬೂತಾಯಿ ಬರ್ಬೋದು ಬೂತಾಯಿ ಬಂಗುಡ ಬಕ ಆಯ್ತು ಇನ್ನಿತರ ಕೊಡ್ತೇಯಿ ಸೋಡಿ ಕೊಡಂಗ ಏತು ಪೊರ್ತಿಗೆ ಎತ್ತು ನೀಡೆ ಅವು ತಿಕ್ಕುನ ಸೀಸನ್ ಒಂದು ಹತ್ತ ಅಂದತೆ ಒಂದೇ ಸೀಸನ್ ನನ್ನ ಇತ್ತನೆ ಬರಿಂದ ಒಂದು ಸೀಸನ್ ಕರೀಂಡೆ ನಾನು ಒಂದು ತಿಂಗಳು ಈ ತಿಂಗಳು ಲಾಸ್ಟ್ ಟರ್ನ್ ಸೀಸನ್ ಈ ಒಂದು ತಿಂಗಳದು ಲಡ ಅಂತ ತಿಕ್ಕೊಡದೆ ಎಂಕ್ಲೆ ಮಸ್ತ್ ಮೀನು ಬೊಕ್ಕೆಜ್ಜೆ ಬಂದ ವಿಡಿಯೋ ಅಂತ ಬರೋಡು ತಿಂಗಳದ ಸೀಸನ್ ಆಯ್ಬೇಕಿಜ್ಜಿ ತಿಂಗಳ ಆಯ್ಬೇಕ ಒಂದಂತ ಕಡಿಮೆ ಅದಾಗ ಮೀನಿಗೆ ರೇಟ್ ಮತ್ತೆ ಲಾಸ್ಟ್ ಒನ್ನ 20-25 ರೂಪಾಯಿ ಇತ್ತ ಬಂಗುಡ 20-25 ರೂಪಾಯಿ ಸಸಿ ಇತ್ತು ಸ್ವಲ್ಪ ಎಂಡ್ ಪಾಯಿಂಟ್ ಸ್ವಲ್ಪ ನಿಕ್ಲೆಗಿಲ್ಲ ಬೈ ಒಂಜಿ ಟೈಮ್ ಆಯ್ತು ಅನ್ಪದ್ದು ಇತ್ತೆ 5 ಒಂದು ಬಿಗ್ ಬಾಸ್ ಈಗ ಸಮಯ 5 ಗಂಟೆ ಬಣ್ಣ ಒಂಜಿ ನಾಲ್ಕು ಬರೋದು ಎಕ್ಸಾಕ್ಟ್ ಬೋಟ್ ಲ್ಯಾಂಡ್ ಅಪ್ ಮಸ್ತ್ ನಿಕ್ಲೆ ಒಂಜಿ ಲಾಟ್ ಮೀನ್ ತೋಡ ಬಂಗುಡೆ ಬೂತಾಯಿ ಸ್ಪೆಸಿಫಿಕ್ ಆದ ಪಂಡ್ರೆ ಪೂಜಿ ನಿಕ್ಲೆ ಒಂದೇ ತಿಕ್ಕೊಂಡು ಬಂದು ಅದ ನಿಕ್ಲೆ ಮೀನು ದೆರ್ಪನ ಲೋಡ್ ಅಂಪು ಆತ ನಿಕ್ಲು ಯೂಟ್ಯೂಬ್ ಬರ್ತದೆ ಉಪ್ಪು ಹೆಂಗೆ ಗೊತ್ತಿಲ್ಲ ಏನ್ಬಿಟ್ಟು ಲೈವ್ ಹತ್ತು ಲೈವ್ ಹತ್ತು ಇರ್ತದೆ ಬಟ್ಟಲ್ಡು ಪೂರ ಜಲ್ಲಿ ಬಿಸಿ ನಾಶಿದ್ದು ಮಾಡ್ತದೆ 5 ಮೀನು ಮುಟ್ಟಿ ಎರಡು ಜಂಬರ ಮುಲ್ತುದ್ ನಿಕ್ಲೊಂದು ತೂಯಾರಿತ್ತೆ ಆ ವಿಡಿಯೋ ಮುಲ್ತುದ್ದು ಸೀದಾ ಬಟ್ಟಿ ಲೋಡ ಆ ಪಿಕಪ್ ಪಾಡ್ತಾರೆ ಅವು ಸೀದಾ ಮುಕ್ಕಾಡು ಎಣ್ಣೆ ಯಾರ ಹೋಪು ನಾವು ಮೀನು ಫ್ರೆಶ್ ಯಪ್ಪ ದೇವರ ಮೀನೇ ಮೀನು ಈತ ಮೀನಂತೂ ನನಗೆ ಆಸೆ ಅಲ್ಲ ನಿಕ್ಲೆ ಪುರ ಮೀನು ತೂತುದು ಬೋಡಿನ ಅಂದದೆ ಬನ್ನಿ ಬಂಗಡೆ ಬೊಡಿ ನಿಕ್ಲೆ ಮೀನು ತೂತುದು ಬೊಡಿದುಪ್ಪು ಎಂಕ್ಲೆ ನೇಂತು ನಾಗ ಕಾಯ್ತಿನ ತವಾ ಫ್ರೈ ತೋಜು ಒಂದು ಕಮ್ಮಿ ಮೀನಿ ನೆಟ್ಟಿಲ್ಲ ರಬಾಲ್ ಮೀನ್ ಬಾರ್ಕೊಂಡು ನೆಟ್ಟಿಲ್ ಬಣ್ಣಗಿರೆ ಇರುವ ಟನ್ 25 ಟನ್ 30 ಟನ್ ಆತು ಟನ್ ಬಣ್ಣ 3000 kg 4000 kg ಏತ್ಲೊಂಡು ಮೀನು ಮಾತ್ರ ಅಂದು ಪೂರ ಮೀನು ವಿಷಯ ಬಂದ ಎಣ್ಣೆಗೆ ಪೋಪಿನ ತಿಂದ್ರೆ ಅತ್ತು ಅಲ್ಲ ಬೈ ಎಣ್ಣೆಗೆ ಆಯಿಲ್ ಕೊಜಾನಿಕ ಇದು ಪೂರ ಮೀನ್ದ ಎಣ್ಣೆ ಆಡೆ ಪೋಪು ಫ್ರೆಶ್ ಮೀನ್ದ ಎಣ್ಣೆ ಹೆಂಚೊಪ್ಪು ಹೆಲ್ತ್ ಗೆಡ್ಡೆಗೆ 100 ರೂಪಾಯಿಗೆ ಇರುವ 25 ಅಂಚ ಒಂಜಿ ನಮ್ಮ ಯೂಟ್ಯೂಬ್ ದಾಖಲು ಒಂಜಿ ಪ್ರೀತಿ ಬರ್ತಾನ ಅಂತ ಕಮ್ಮಿ ಕೊಡ್ಬೇರು ನನ್ಲ ನನ್ನದೊಂದು ಆಗಿನ ಕೊಡ್ಬೇಕು ಫೇಸ್ಬುಕ್ನಲ್ಲಿ ಯೂಟ್ಯೂಬ್ ಮೇಲೆ ಬಸ್ ಜಲ್ಲಿ ಬಿಸಿಂದ ಜಲ್ಲಿ ಬಿಸಿ ಇದಕ್ಕೆ ಇರ್ಮುಜೆ ಕಾಯಿತ್ತೆ ವೈಟ್ ಅಂತ ಟೆಂಪರ್ ಕಮ್ಮಿ ಉಂಟು ಈ ಜಾಗಕ್ಕೆ ಕಿರ್ಮುಜ್ ಲಾಸ್ಟ್ ಟೈಮ್ ಅವ್ರು ಹೋದು ಲಾಸ್ಟ್ ಟೈಮ್ ಬಜೆಟ್ ಇತ್ತು ಪೂರ ಇಂಚ ಕೈಟ್ ಪತ್ತೊಂದೆ ಎಡ್ಡೆ ಫೀಲ್ ತಿಕ್ಕೊಂಡು ಬಂದೆ ಅವನ್ ಜನ ಪುದರ್ಲ ಉಂಟು ಪದ್ಮನಾಭ ಬ್ಯಾಂಕ್ಲೆಗ ಬಸ್ ನಮ್ಮಲ್ಲಿ ಒಂದು ಬರ್ತದೆ ಆಗ ಮತ್ತೆ ಬರ್ಕ ಮೀನು ಒಂಜಿ ಬಟ್ಟಿ ಮೀನು ತೆತ್ತೊಂದ ಬಣ್ಣಗ ಕಡೆಸಂಡು ಫುಲ್ ಟ್ರಾಫಿಕ್ ಇತ್ತು ನಾಂಡರು ಮಲ್ಲೆ ಇತ್ತು ಮೀನು ತೆತ್ತೊಂಡ ತೂಡು ಬಾರಿ ಖುಷಿ ಅನ್ ಮಾರಿ ಬಟ್ಟಿ ಮೀನು ಯಾನಂತ ಮೀನು ಪೂಜಿ ಹ್ಯಾಂಡಲ್ ಅಂತಾರ ಸ್ಯಾಟಿಸ್ಫ್ಯಾಕ್ಟ್ರಿ
ಅದು ಯಾನ್ ಕೋರಿ ಬಟ್ಟೆ ಮೀನಾ ಪೂಜೆ ಮೀನ್ ಭಾಷೆ ನಿಕ್ಕೆ ಲಾಸ್ಟ್ ಟೈಮ್ ಎಲ್ಲರೂ ತಿಂಪೇರು ಆಪ್ಷನ್ ಬಟ್ಟಿ ಮೀನು ಇನಿ ಬಟ್ಟಿ ಮೀನದ ಕದಿಕೇಡವಲ್ಲ ನನಗೆ ಒಂದು ಕದಿಕೆ ಅಂತ ಪ್ಲೇಸ್ ತಗೊಂಡ್ರೆ ಕದಿಕೆ ಸಸಿ ಇತ್ತು ಯಾವಾಗ ಪಿಕ್ಚರ್ದ ಶೂಟಿಂಗ್ ಬರ್ತಿತ್ತು ಅವು ಆಯ್ ಬರ್ತೇನೆ ಏವೇ ವಾಶ್ ಮಾರೆ ಪದ್ವಾಯ್ ರಿಚ್ಚಾ ರಿಚ್ ಅತ್ತೆ ನಮ್ಮ ಪಂಡ ಇತ್ತ ಮೀನು ನಮಕ್ ರಿಚ್ ಹಿಡಿದಿಕ್ಕು ಒಂದುಂಡು ಬಾರಿ ಪಂಡದ ಮೀನು ಫ್ರೆಶ್ ಮೀನು ಐಸ್ ಪುರ ಲಾಸ್ಟ್ ಟೈಮ್ ಮಾತ್ರ ಕೊರೋನಾಗ ಮಲ್ಲ ಬಂಗುಡೆ ಇತ್ತೇನೆ ಅವನಿ ಮೂಜಿ ತುಂಡು ಹಾಲು ತುಂಡು ಮಾಡ್ಕೊಂಡು ಒಂದು ರಡ್ಡು ತುಂಡು ಅದೆಲ್ಲ ಫ್ರೆಶ್ ಮೀನು ಎಡ್ಡೊಂಡಿ ಬಂಗುಡೆ ತವಾ ಫ್ರೈ ಪಾಸ್ ಅದ ಒಮ್ಮೆ ಮೂಲೆ ಕುಲ್ಲಕನ ಅಂತ ಒಂದು ಬಾರಿ ಐತೆ ಭಾಷಣ ಬಂತು ಹೌದು ಬಾಯ್ ಎಂಚ ಎಂಚ ಫೀಲ್ ತಡಾ ಮೀನೇ ಮೀನಿನಿ ಅಪ್ರಾಕ್ಸಿಮೇಟ್ ನಮ್ಮನೆ ಫೋನ್ ವಿಡಿಯೋ ಬರ್ತಾರೆ ಕ್ಯಾಂಡ್ ಬತ್ತೊಂದು ಮೀನು ಓಡೆ ಬಂದಿಲ್ಲ ರೀ ಕ್ಯಾಂಡ್ ಬಾತೊಂದು ಇಲ್ಲ ಕಜಿಬೂಗು ಇಲ್ಲಡೆ ಕಜಿಪುಗ ಕಜಿಬೂಗೋಬಿ ಫ್ರೆಶ್ ಮೀನು ಏಪಲ್ಲ ತಿನಿಯರ ಅದೇ ಬ್ರಷ್ ಮೀನು ತಿನ್ನು ರುಚಿ ಬಾರಿ ರುಚಿ ರುಚಿ ಬಾರಿ ರುಚಿ ಎಂಕುಲ್ ಆತೆ ಎಂಕುಲ್ ಫಸ್ಟ್ ಅವ್ಲು ಐಸ್ದ ಮೀನು ತಿನ್ನು ಅಂತ ಇತ್ತ ಫ್ರೆಶ್ ಮೀನು ತಿಂತ ಶುರು ಮಂತಿ ಬಕ್ಕ ಎಂಕ್ಲಿಗೆ ಐಸ್ದ ಮೀನು ರುಚಿ ಗೊಚ್ಚ ಅವು ಅಂದು ಯಾಪಲ್ಲ ಬ್ರಷ್ ಮೀನು ಫ್ರೈ ಮಾಡ್ತಿಲ್ಲ ಚಾನ್ಸ್ ಯಾಪಲ್ಲ ಫ್ರೆಶ್ ತಿನ್ಕೊಂಡು ಎಂಕುಲ್ ನೇನು ಹೊರ ಕೊನೋದು ಒಂಜು ವಾರ ದೀಪ ಶನಿವಾರಗಳ ಕೈಪುನಾಗಲ್ಲ ಟೇಸ್ಟ್ ಕಡಕ್ ಅನ್ನ ನಮ್ಮ ಮೀನು ಎಂಚ ಬಣ್ಣಗ ಹೊರ ತಿಕ್ಕೊಂಡುಂಡು ಬಕ್ಕರಿಜ್ಜಿ ಸಾಹಸಿ ಜೀವನ ಕರೆಕ್ಟ್ ಬಂದದು ಚೊರೆ ಬಂತದ್ದು ರಡ್ಡು ಮೀನು ಕೊರ್ಲ ಅವಲಕುಲ ಸಾಹಸ ಬಂತದ್ದು ಜುವಾ ಜುವಾ ರಿಸ್ಕ್ ಬಾರ್ದು ಜುವಾದ ರಿಸ್ಕ್ ಯಾಪಲ ಇನ್ನಪ್ಪುದರ್ ವರುಣ್ ಬಂದು ವರುಣ್ ಬಾಯ್ ಸೆಟ್ ವರುಣ್ ಬಾಯ್ ಗೊಂಜಿ ಸೊಲ್ಮೇಲೆ ಸಂದ ಒಂದಿಲ್ಲ ಸೊಲ್ಮೇಲೆ ಬಂದತ್ತು ಪನ್ನಗ ನಮ್ಮ ಬಂಗ ಬಿಡ್ತಿನಾಗಲ್ ಮೊದಲೇರು ಮೇರು ರತ್ನಾಕರ್ ಬಂದು ರತ್ನಣ್ಣ ನಮಸ್ಕಾರ ನಮ್ಮ ಯೂಟ್ಯೂಬ್ ದಾಖಲೆ ಮಗಳು ಮೇಘಣ್ಣಿ ಮೇರ್ ನಮ್ಮ ರೈಟ್ರ್ ಮೇರ್ ಸರದಣ್ಣಿ ಪಣ್ಣ ಮಾತಾ ಮೊಗಲೆ ಬಂಗ ಬಿಡ್ತಿನಾಗಲೇ ಎಪ್ಪುನು ದಾದ ಮಲ್ಪುನು ಆಯ್ತು ದಾದ ಮಲ್ಪಾರ್ಲ ಜೀವನ ಸಿಂಪಲ್ ಮೇರು ಸೋಮನ್ನೆ ಬಂದು ಮುಗುಳು ವಾಡದ ಡ್ರೈವರ್ ನಾಕ್ಲಿ ಇನ್ನಿಂದ ಸೋಮಣ್ಣ ಹಾಯ್ ಬನ್ನಿ ಬಣ್ಣ ನಮ್ಮ ಯೂಟ್ಯೂಬ್ ದಾಖಲೆ ಮಗಳು ದುಲಾವಲ ಮರ್ಜಾಪುಣ ಬಯ್ಯದ ಟೈಮ್ ಇರುತ್ತೆ ಕಮ್ಮಿಗೂ ಫ್ರೆಶ್ ಮೀನು ಫ್ರೆಶ್ ಮೀನು ಅಂದ್ರೆ ಎಕ್ಸಾಕ್ಟ್ಲಿ ಓ ತಿಕ್ಕೊಂಡು ಬಂದ್ರೆ ಪೂಜಿ ಹೊರದ ಬಂಗುಡೆ ಬುತ್ತಾಯಿ ಮಾತಾ ಲೂಸ್ ಇಡ್ಗೋರ್ ಪೂಜಾರ್ ಬಟ್ಟಿ ಇಡ್ಗೋರ್ ಪಿ ಬಟ್ಟಿಡಿ ಬಟ್ಟಿದ ಕಂತ ಒಂದು ಇಡೀ ಒಟಾರಗೆ ದಾಲ ತಂಡ ನಮಕ್ಕೆ ಸೇರೋದ್ರಲ್ಲಿ ದಿಸ್ ಈಸ್ ಬಿಸ್ನೆಸ್ ಇಕ್ಕಿನ ಬಂಗಡೆ ಓಲ್ದಿಕ್ಕಿ ಇರೇಗ ಕಮ್ಮಿಟ್ ಮಾಡ್ತೀರಿ ನೂದೆಗ ಐನು ನೂದೆಗ ನಾಲು ಶನಿವಾರ ಬಯ್ಯ ಏನು ಬರ್ಪಿವರ ಶನಿವಾರ ಬಯ್ಯ ಮುಟ್ಟ ಕಾಯ್ತದೆ ಇಂತ ಬಕ ದನಿ ಮೂಲಿ ಯಾಪಲ್ಲ ಒಂದು ಅಂದಾಜಿಗೆ ಏತ್ ಕೊಡ್ತೀವಿ ಮೀನು ಬರ್ಕೊಂಡು ಮೀನು ಅವಳು ಯಾಪ ಮುಟ್ಟ ಬೂರು ಬಲೆ ಹಾಕಿ ರೈಡ್ ಬಕ್ಕ ಹಿಡಿದಾರೆ ರೈಡ್ ಗೊತ್ತಾಗ ಓಕೆ ವಾ ಸೀಸನ್ ಪಂಡ ಇತ್ತೆ ಈ ಸೀಸನ್ ಮಾತ್ರ ಸೀಸನ್ ಮೀನು ಬೂರ್ತಿ ಯಾಪ ಪಂಡ್ರೆ ಆಪುಜಿ ಪಂಡ ಯಾಪ ಬರೋಪ್ಪನ ಇದು ಅಂದಾಜಿಡು ಈ ತಿಂಗಳು ಪುನ ಒಂದು ಕನ್ಫರ್ಮ್ ಅದು ಈ ತಿಂಗಳು ಬರ್ಪಿ ತಿಂಗಳು ಡಿಸೆಂಬರ್ ಎಂಡ್ ಮುಟ್ಟು ಐದು ಬೊಕ್ಕ ನಮಕ್ ಗೊತ್ತಾಗುಜಿ ಪಂಡ ಸೇರೊಂದು ಬತ್ತಿನ ಮೀನು ಮಾತ್ರ ಸೇರೊಂದು ಬತ್ತಿನ ಮೀನು ಬಂದ್ಬಿಡುತ್ತೆ ಹಾಂ ಅಂಚ ಪಂಡ ಸೇರೊಂದು ಬತ್ತಿನ ಬಂದ ಸೇರೊಂದು ಬತ್ತಿನ ಮೀನು ಮಾತ್ರ ಬಲಿಕ್ ಒಂದು ದಿಕ್ಕಿಡ್ದು ಬರ್ಪಿಲ್ಲ ಮೀನು ಹಾಂ ಅಂದು ಅವು ಲಾಸ್ಟಿಗೆ ಅವ್ಳು ಪಂಡೇರಿ ಎಂಕ್ಲೇಗೆ ಪಡ್ಡ ಇರ್ದು ಗಾಲಿ ಬೀಜ ನಾವು ಮಾತ್ರ ಭೂತಾಯಿ ಬಂದ್ಬಿಡುತ್ತೆ ಬಲ್ಲ ಬೀಜುವ ಅಂದು ಐದು ಒಕ್ಕ ನಮ್ಮ ತೆಂಕಾಯಿ ಬಡ್ಕ ಇರ್ದು ಬಂದಾಗ ಬೇತಾಗ ಬಲ್ಲ ಬೀಜುವ ಅಂದು ಅಂಚೆ ಇತ್ತೆ ಮಾತ್ರ ಒಂದು ಬೀಜುನು ನೆಕ್ಸ್ಟ್ ಚೇಂಜ್ ಆಪಣತೆ ಒಂದು ದಿಕ್ಕಿಡು ಹೋಗಿ ಮೀನು ಬರ್ಪುಣ ಅವು ಒಂದು ಸೈಡ್ ಪಾರ ಅಂಬೋಪು ಅಂಚ ಕೋಡೆ ಭೂತಾಯಿ ಇತ್ತು ವಿನಿಜ್ ಭೂತಾಯಿ ಒಂದು ಸೈಡ್ ಬತ್ತಿನ ಮೀನು ಒಂದು ಐಟ್ ಮೀನು ಪತ್ತು ಐದು ಪತ್ತದ ನೆಕ್ಕಲ್ ಓಡ್ದೀಪನೆ ಐದು ಪತ್ತರ ಒಂದು ಪತ್ತೊಂದು ಬರ್ಪಿ ನೆಟ್ ಇಂದು ಕ್ಯಾರಿಯರ್ ಒಂದು ರಡ್ಡಿ ಅಲ್ಲ ಮುಂದೊಂದು ಕ್ಯಾರಿಯರ್ ಹಾಂ ಹಾಂ ಅವು ಮೀನು ಪತ್ತೊಂದು ವೈಪುನ ಪೂರ ಇಟ್ಟುಂಡು ಮೋಟ್ರ್ ಪೂರ ಮತ್ತೆ ಮತ್ತೆ ಎಂತ ಸತ್ಯ ಎಂತ ದಾದ ಅಂತೀನಿ ನಿಮಗೆ ವರ್ಡ್ಸೇ ಬರೋಂದಿದ್ದಿ ನಾನೇ ಮತ್ತು ಈತೊಂದು ಫುಲ್ ಒಂಥರ ಬಲ್ಕ್ಡ್ ಮೀನು ಮಾತ ತೂಪಿನ ಫಸ್ಟ್ ಟೈಮ್ ಒಂಥರ ಬೋಟಡ್ ಬರ್ಪಿನ ಸತ್ಯ ಎನ್ನ ಸೆಕೆಂಡ್ ಥರ್ಡ್ ಟೈಮ್ ಅಂದ ಫ್ರೆಶ್ ಕ್ಲೇಡ್ ಒಂದು ನಿವೇದನೆ ನಿಕಲು ಮೀನ್ದೆಂಚ ವಿಡಿಯೋ ತೂಪಾರ ಅಂಚೆ ನಿಕಲು ಫುಡ್ದಲ್ಲ ತೂಲೆ ಬಾರಿ ಬಂಪಡ್ ಮಾಡ್ತೊಂದಿಲ್ಲ ತೂಲೆ ವ್ಯೂಸ್ ಬರ್ಪಲ್ಲ ಇಂಚ ಬರ ಮೀನು ಪತ್ತೊಂದು ಒಂದು ಹಾರ್ಡ್ ವರ್ಕಿಂಗ್ ಪೀಪಲ್ ಫುಡ್ದ ಬ್ಲಾಗ್ ನಿಕಲು ಒಂದು ಮಲ್ತಂಡ ನೆಕ್ಸ್ಟ್ ಟೈಮ್ ಇಂಕಲು ಫ್ರೆಶ್ ದಕ್ಕೆಡ್ ದೆತ್ತೊಂದು ಮೀನು ದೆತ್ತೊಂದು ಇಂಕಲೆ ಕುಕ್ ಮಲ್ಪ ಹೌದೇ ಒಂದು ಪಕ್ಕ ಯಪ್ಪ ವೀಕ್ಷಕರಿಗಾಗಿ ಸ್ಪೆಷಲಿ ಕೋಂತಿ ಆತ ಕೋಂತಿ ಸಾರಿ ಕೋಂತಿ ಒಂದು ನೆಟ್ ಎಂದುಲ ತೂವಲಿ ಇಂದು ಪ್ಯಾರಾಸೈಟ್
ನಮ್ಮ ನಾಯ್ದ ಮಿತ್ತು ನುಂಗೆನ್ ಚೆಪ್ಪು ನಂಚೆನೆ ಅಂಚನೆ ಫುಲ್ ವಿಡಿಯೋ ತೂಗಿನಾಗ ನಿಕ್ಲೆಗ್ ಸೊಲ್ಮೆಲು ಸೊ ನಮ್ಮ ಇನ್ನು ಸಸಿ ಇಟ್ಲುಗು ಬರ್ತದೆ ಫುಲ್ ಮೀನ್ದ ಲೋಡಿಂಗ್ ಅವಡು ಮೀನ್ ಎಂಚ ಬರ್ತದೆ ಆಯ್ತಾ ಬೋರ್ಡ್ ಇನ್ಫಾರ್ಮೇಶನ್ ಅಂತ ಕೊರಿಯಾ ಸೊ ನಿಕ್ಲೆ ಲೊಕೇಶನ್ ಎಕ್ಸಾಕ್ಟ್ ತೆರಿಪಾಯ ಎತ್ತು ಪೊರ್ತುಗು ಎಂಚ ಬರೋಡು ಲಾಸ್ಟ್ ಟೈಮ್ ನಿಕ್ಲಿಗೆ ಎಂಕುಲು ಬಲೆರ್ದು ಮೀನು ಬಿಡ್ಪವನ ತೋಚದಿತ್ತ ಈ ಸರ್ತಿ ನಿಕ್ಲಿಗೆ ಎಂಕುಲು ವೈಟ್ ಸ್ಟೋರೇಜ್ ಮನ್ಪೇರು ವೈಟ್ ಕ್ಯಾರಿಯರ್ ಎಂಚಕನ ಪೇರು ಪ್ರತಿಯೊಂದು ತೋಚ್ಪದ ಡೀಟೇಲ್ ಅದು ಬೊಕ್ಕ ನಿಕ್ಲಿಗೆ ಈ ಸರ್ತಿ ಎಂಕುಲು ಮೀನು ಲಂಚನೆ ಒಂಜಿ ಬಟ್ಟಿ ಮೀನು ತೊಂದ ಫ್ರೆಶ್ ಮೀನು ಬೆಚ್ಚ ಮೀನು ಲಾಸ್ಟ್ ಟೈಮ್ ಪಂತೇರ ಅವೇ ಮೀನು ಸೇಮು ಚೀರವು ಒಂಜಿ ಬಟ್ಟಿ ಲಾಸ್ಟ್ ಟೈಮ್ ದ ವಿಡಿಯೋಗೆನೆಲ್ಲ ಇಜ್ಜಾನ್ ಇಂಕೊ ಬೆಚ್ಚ ಇತ್ತೇನೆ ಇನಿ ಸಮಾಧಾನ ಇಡೀ ಬೊಕ್ಕ ಮೀನು ಉಂಡು ನಿಕ್ಕೆ ಮೀನುಂಡು ಆಂಡ ಯಾದಿನ್ ಪೂಜೋ ಇಲ್ಲದ ಈ ವಿಡಿಯೋನ ಮಾತ್ರ ನಿಕ್ಕಲು ತೂವೋಡು ಲೈಕ್ ಮನ್ಪೋಡು ಶೇರ್ ಮನ್ಪೋಡು ಎಂಕುಲು ನನ್ನಲ್ ನಿಕ್ಲೇದಾದ ಅನ್ಪೋ ಮೀನ್ದ ಓಲ್ ಪೂರ ಮೀನು ಓಲ್ ಪೂರ ಕಮ್ಮಿಗೆ ತಿಕ್ಕೊಂಡು ಬೋರ್ದ ಮೀನ್ದ ವಿಷಯ ನನ್ನ ಲೈನ್ ಆತು ತಿರ್ಗದ ನಿಕ್ಲೆ ತೋಪ ನನವಂತೆ ಮೀನಿಗೆ ಫೋಕಸ್ ಮಾಡ್ತೊಂದಿಪ್ಪ ಸರಿ ಅಪ್ಪ ನಮ್ಮ ಬಿದಾಡಿಗೆ ಓಕೆ ಸೊ ಸೈನಿಂಗ್ ಆಫ್ ಫ್ರಮ್ ಸಸಿತ್ಲು ಕದಿಕೆ